ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಫಿಶ್ ಫ್ರೈ ನಟೆ ಬೂತಾಯ್ದೊಟ್ಟಿಗೆ ಬೆರಕೆ ಮೀನು ಎತ್ತಂಡು ಸೊ ಒಂದೇನಂತೂ ಕಜಿಪ್ ಮಲ್ಪರಂತ ಒಂದು ಐಕ್ ಇನಿ ಫಿಶ್ ಫ್ರೈ ಮಲ್ಪುಗ ಅಂದು ಥಿಂಕ್ ಮಂತೆ. ಸೊ ನಟೆ ಫಿಶನ್ನು ಯಾನೇ ನೀಟ್ ಅದು ಕಟ್ ಮಂತೊಂದು ಈ ರೀತಿ ಕ್ಲೀನ್ ಮಂತು ದೀವೊಂದೆ ಮೀನು ಫ್ರೆಶ್ ಆದಿತ್ತಂಡು ಅಂಚಾದ ಇನಿ ಫ್ರೈ ಅಂತೂ ಭಾರಿ ಲಾಯ್ಕಾದ ಬೈತಂಡು. ಸೊ ಉಂದೆನು ಮಲ್ಪರ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸನ್ನು ಯಾನಿಕ್ಲೆಗ್ ಡಿಸ್ಪ್ಲೇಡ್ ಮಲ್ದೆ. ವೆರಿ ಸಿಂಪಲ್ ಆ್ಯಂಡ್ ಈಸಿ ರೆಸಿಪಿ, ಬೇಗ ಆಪುಂಡು ತಲ ಬಂಗ ಇಜ್ಜಿ. ಫಿಶ್ ಕಟ್ಟಿಂಗ್ ನಾರ್ಮಲಿ ಒಂದು ದುಂಬುದೆನ್ನ ವೀಡಿಯೋಸ್ ಏನು ಪಾಡ್ದೆ ಬೋಡಿತ್ತಿನ ಪನ್ನೆ ಪಾಡ್ವೆ ಎಂಚ ಮಲ್ಪುನೊಂದು ನಾರ್ಮಲಿ ಮಾತ್ರೆಗ್ಲ ಗೊತ್ತುಂಡು. ಸೊ ನಟೆ ಮಸಾಲ ಮಲ್ಪರೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೋಡು, ಲೈಮ್ ಜ್ಯೂಸ್ ಬೋಡು, ಕೋಕೋನಟ್ ಆಯಿಲ್ ಬೋಡು, ಅಂಚನೆ ಫಿಶ್ ಮಸಾಲ ಪೌಡರ್ ಬೋಡು, ಟರ್ಮರಿಕ್ ಬೋಡು. ಸೊ ನಟೆ ಯಾನು ನನ್ನ ಬ್ರ್ಯಾಂಡು ಒಂದಕ್ಕೆ ಏನುಡ್ಚಿ ಕೆಲವರು ಕಮೆಂಟ್ ಮನ್ಪರು ಯಾನು ನಟೆ ಬಾಂದ ಕಲ್ನಗೆ ತೊಂದೆ. ಜಿಂಜರ್ ಗಾರ್ಲಿಕ್ ಆದಿಪ್ಪು, ಫಿಶ್ ಫ್ರೈ ಮಸಾಲ ಆದಿಪ್ಪು, ಅಂಚನೆ ಲೆಮನ್ ಜ್ಯೂಸ್ ಮ್ಯಾರಿನೇಷನ್ ಮನ್ಪರೆ. ಫಸ್ಟ್ ನಟೆ ಒಂಜಿ ಬೌಲ್ ಮಿನಿಗೆ ತೊಂದೆ ಐಕೇನು ಲೆಮನ್ ಜ್ಯೂಸ್ ಆ್ಯಡ್ ಮಂತೊಂದುಲ್ಲ. ಮೀನಿಗೆ ಪಲ ಉಪ್ಪು ಪುಳಿ ಖಾರ ಕೊಡಕ್ಕೆನಾದಿತ್ತಂಡ ಅವು ಲಾಯ್ಕ್ ಒಯ್ತಿಪ್ಪೊಡು ಶೋಕ್ ಆದಿಪ್ಪು ಫಿಶ್ ಫ್ರೈ. ಸೊ ನಿಕ್ಕೆ ನಟೆ ಮಂಜೊಲ್ದ ಪೌಡರ್ ಪಾಡೊಂದುಲ್ಲ. ಮಂಜಲ್ ಅಂತ ಜಾಸ್ತಿ ಪಾಡೊಂದೆ ದಾಯೆಪಂಡ ಫಿಶ್ ಅಂತ ಪೊರಲ್ ಬರ್ಪಿನ ಕಾರಣ ಮಂಜಲ್ ಪಾಂಡ ನಿಕ್ಲೆಗ್ ಆತು ಐತ ಸ್ಮೆಲ್ ಇಪ್ಪುಜಿ. ಅಂಚನೆ ಒಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲ. ಬೊಕ ಫಿಶ್ ಫ್ರೈ ಮಸಾಲ ಪೌಡರ್ ನೆತ್ತೊಟ್ಟಿಗೆ ಏನಂತೆ ಕೋಕೋನಟ್ ಆಯಿಲನ್ನು ಆ್ಯಡ್ ಮಂತೊಂದುಲ್ಲ. ಸೊ ಒಂದಿನ ಮಾತ ಪಾಡ್ದು ಲಾಯ್ಕದವರ ಮಿಕ್ಸ್ ಮಲ್ಪಲೆ ನೀರು ಪಾಡಂದೆ ಮಿಕ್ಸ್ ಮಲ್ಪಲೆ ನಡೆ ಬೋಡಾಂಡ ಮಸಾಲದ ಉಪ್ಪು ಉಪ್ಪುಂಡು ಒಂತೆ ತೂದು ಉಪ್ಪು ಆ್ಯಡ್ ಮಂತೊಂದೆ. ನಿಕ್ಲೆಗೇನ ಈ ರೆಸಿಪೀಸ್ ಮತ್ತು ಇಷ್ಟ ಆಪುಂಡು ಅಂತಂಡ ಎಂಕ್ ಪ್ಲೀಸ್ ಸಪೋರ್ಟ್ ಮನ್ಪಲೆ ಆಯ್ನಾದ ಸಬ್ಸ್ಕ್ರೈಬ್ ಮಂತದ ಚಾನಲನ್ನು ಲೈಕ್ ಮನ್ಪಲೆ. ಅಂಚನೆ ನಿಕ್ಕಲ್ನ ರಿಲೇಟಿವ್ಸ್ ಆ್ಯಂಡ್ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ಲ ಮಲ್ಪಲೆ. ಸೊ ಸಿಂಪಲ್ ಆ್ಯಂಡ್ ಈಸಿ ಆದಿಪ್ಪುನ ರೆಸಿಪೀಸೇ ನಾರ್ಮಲಿ ಪಾಡೊಂದುಲ್ಲ. ಸೊ ಇತ್ತೆ ಅನ್ನೆಟೆ ನೀರು ಪಾಡ್ದು ತಿಕ್ ಪೇಸ್ಟ್ ಮಲ್ತದೀವೊಂದು ನಿಕ್ಲೆ ಬೂಡಂಡ ಲೆಮನ್ ಜ್ಯೂಸ್ದ ಬದಲು ಟ್ಯಾಮ್ರಿನ್ ಜ್ಯೂಸ್ಲ ಪಾಡೊಲಿ. ಟ್ಯಾಮ್ರಿನ್ದ ಪಲ್ಪ್ ಪಂಡ ಪುಳಿತ ನೀರು. ಸೊ ಈ ರೀತಿ ಪೇಸ್ಟ್ ಮಂತದ ಬೊಕ್ಕ ಇಂಕೊಂದು ಮಸಾಲ ಕಮ್ಮಿ ತೋಜುಂಡು ಐಕೊಂತ ಪೌಡರ್ ಆ್ಯಡ್ ಮಂತದಿಯನ ಕುಡವ್ರ ಆ ನೀರು ಪಾಡಂದೆ ಮಸಾಲ ಮಿಕ್ಸ್ ಮಂತೊಂದುಲ್ಲ ತುಲೆ ಇದು ಹದ ಇತ್ತಂಡ ಯಾವು ಮಿಕ್ಕ ನಮ್ಮ ನೀಟಾದ ಕ್ಲೀನ್ ಮಂತದ್ದು ಕಟ್ ಮಂದಿ ಒಂದಿನ ಫಿಶ್ನ ಆ್ಯಡ್ ಮಂತೊನುಗ ಫಿಶ್ನ ಲಾಯ್ಕಾದ ಮ್ಯಾರಿನೇಟ್ ಮಲ್ಪಲೆ. ಮ್ಯಾರಿನೇಟ್ ಮಂತದ್ದು ಒಂಜಿ ಅರ್ಧ ಗಂಟೆ ಅಂಡಲ ಸೈಡಿಗೆ ದೀದು ಬಿಡ್ಲೆ. ಈ ಅರ್ಧ ಗಂಟೆ ನಮ್ಮ ದೀಂಡ ಒಂಜ ನಿಕ್ಲೆಗ್ ಫ್ರಿಜ್ ಹಿಡ್ದಿವಲಿ ಹೆಚ್ಚಂಡ ಪಿದಯೇ ದೀದು ಬಿಡ್ಲೆ ತಲ ಪ್ರಾಬ್ಲಮ್ ಹೆಚ್ಚಿ ಅರ್ಧ ಗಂಟೆ ದೀಂಡ ಉಪ್ಪು ಖಾರ ಪುಳಿ ಮತ್ತು ಲಾಯ್ಕ್ ಅದು ಹೋಯ್ತದ ನಿಕ್ಲೆಗ್ ಒಣಸಗ ಸೂಪರ್ ಆದುಪ್ಪುನೊಂದೆ ಬನ್ಪ. ಈ ಬರ್ಸದ ಟೈಮಲ್ಲಿ ಗಂಜಿದೊಟ್ಟಿಗೆ ಒಂಚೂರು ಉಪ್ಪಡ ಒಂಜಿ ಮೀನು ಇತ್ತಡ ಏತು ಶೋಕದ ಒಣಸತೆ. ಬೂತಾಯಂತೂ ಆರೋಗ್ಯದ ಭಾರಿ ಎಡ್ಡೆ ಒಮೆಗಾ 3 ಫ್ಯಾಟಿ ಆ್ಯಸಿಡ್ ಐಟ್ ಹೇರಳವಾದುಂಡು. ಸೊ ಏರ್ಲ ಸ್ಕಿಪ್ ಮನ್ಪೊಡ್ಚಿ ಆ್ಯಂಡ್ ಇತ್ತೆ ಫಿಶ್ ಎಲ್ಲ ಮಸ್ತ್ ಕಾಸ್ಟ್ಲಿ. ಕೆಜಿಗೆ 300 ರೂಪಾಯಿ ಇಡ್ತು ಕಮ್ಮಿ ಅಂತೂ ಇಜ್ಜಿ ಓ ಮೀನಿಗೆ ತೊಂಡಲ್ಲ. ಸೊ ಇದು ಏನು ಮ್ಯಾರಿನೇಟ್ ಮಂತೊಂದುಲ್ಲ ಮಾತ ಮೀನೆಲ್ಲ ಮ್ಯಾರಿನೇಟ್ ಮಂತದ್ದು ಒಂಜಿ ಸೈಡ್ಗೆ ದೀವೊಂದು. ಸೊ ಇತ್ತೆ ಬೂತಾಯಿ ಮಾತ್ರ ಲಾಯ್ಕ್ ಬರ್ಪುಂಡು ತೆತ್ತಿದ ಬೂತಾಯಿ ತಿಕ್ಕೊಂಡು. ಸೊ ನೆಟ್ಟಲ ತೆತ್ತಿ ಇತ್ತಂಡು ನೆಟೆ ಯಾನೊಂಜಿ ಪ್ಯಾನ್ ದಿವೊಂದೆ ಐಕೆ ಕೋಕೋನಟ್ ಆಯಿಲ್ ಆ್ಯಡ್ ಮಂತೊಂದುಲ್ಲ. ಐಕೊಂತ ನಿಕ್ಲೆಗ್ ಕರಿ ಲೀವ್ಸ್ ಪಾಡೊನ್ನೆ. ಕರಿ ಲೀವ್ಸ್ ಪಾಡೊನ್ನೆ ಹೇಳ್ದ ನಿಕ್ಲೆಗ್ ಅವು ಕ್ರಿಸ್ಪಿ ಲಾದಿಪ್ಪುಂಡು ಕರಿ ಲೀವ್ಸ್ ಬೊಕ ಐತ ಫ್ಲೇವರ್ಲ ಲಾಯ್ಕ್ ಉಪ್ಪುಂಡು. ಏಪ್ಲ ಫಿಶ್ ಫ್ರೈ ಮನ್ಪುನಾಗ ನಮ್ಮ ಕೋಕೋನಟ್ ಆಯಿಲ್ ಯೂಸ್ ಮಂತಂಡ ಆಯ್ತಾ ಟೇಸ್ಟೇ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಅಂತ ಪನೋಲಿ. ಸೊ ಇತ್ತೆ ಅನ್ನಡೆ ಮೀನಿನ ಪೂರ ಪ್ಯಾನಿಗೆ ಪಾಡ್ದು ಆಯಿಲ್ ಹೀಟ್ ಆಯ್ಬೊಕ್ಕ ಒಂದು ತುಲೆ ರಡ್ಡು ಸೈಡ್ಲ ನೀಟಾದ ಬೇಯರ ಬಿಡ್ಲೆ ಫ್ರೈ ಆವಡು. ಸೊ
ಸೊ ನೆಟೆ ಒಂದು ಏನು ಕ್ರಿಸ್ಪಿ ಅದು ಮಲ್ದೆ ನೆಟೆ ಏನು ಕ್ರಿಸ್ಪಿಗೆ ಏನಲ್ಲ ಅಕ್ಕಿ ಹಿಟ್ಟು ಅಥವಾ ಗೋಧಿ ಹಿಟ್ಟು ಅಥವಾ ಎಂಚಿನಲ್ಲ ಬೇಸನ ಅವಡೆ ಎಂಚಿನಲ್ಲ ಪಾಡ್ದಿಜ್ಜಿ ಈವನ್ ಎಗ್ಗೆಲ್ಲ ಪಾಡ್ದಿಜ್ಜಿ ಅದೇ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಾಡ್ತದೆ ಏನು ಮಲ್ದಿನಿ. ಸೊ ಸಿಂಪಲ್ ರೆಸಿಪಿ ಏರ್ಲ ಮಲ್ಪೊಲಿ ನಿಕ್ಲೆ ಮಾತ್ರೆಗಳ ಗೊತ್ತಿಪ್ಪು ಬಟ್ ಜಸ್ಟ್ ಏನು ಮಲ್ಪನ ರೀತಿ ಏನು ನಿಕ್ಲೆ ತೋಜಪಾಯಿನಿ ಅಂಚನೆ ಒಂದು ಸೆಕೆಂಡ್ ರೌಂಡ್ ಏನು ಪಾಡೊಂದುಲ್ಲ. ಸೊ ಫಿಶ್ ಮತ್ತು ನೀಟಾದ ಫ್ರೈ ಆಯ್ ಪಕ್ಕ ಎನ್ನ ಫೈನಲ್ ಫಿಶ್ ಫ್ರೈ ಇಂಚ ಬೈದನು. ಸೊ ಇಂಥ ರೆಸಿಪಿ ನಿಕ್ಲೆ ಇಷ್ಟ ಅಲ್ಲ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಆಯ್ನಾತು ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫ್ರೆಂಡ್ಸ್ ಫಾರ್ ವಾಚಿಂಗ್. ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಥ್ಯಾಂಕ್ ಯು.